ಈ ಮಲ್ಲ ಹೋಟೆಲ್ದ ಬಿರಿಯಾನಿದ ಪಾತ್ರ ಉಂಡತೆ ಅವು ಮಲ್ಲ ತೆಪ್ಪುದ ತಾರ ಎತ್ತಿಲಕ್ಕ ಮೇಳು ಮಾತ್ರ ಮಲ್ಲ ತೋಜು ಉಲೈಡ್ ಬಾತು ನೀತಿ. ಹಾಯ್ ಹಲೋ ನಮಸ್ತೆ ಮಾತಾಡಕ್ಲ ಉಡಲ್ ದಿಂಜಿನ ಸೊಲ್ಮೇಲು ಏರ್ ಮತ್ತು ಎಂಕ್ಲ ಚಾನಲ್ನ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ. ದಯದಿ ಇದು ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಅಂಚನೆ ಬೆಲ್ ಬಟನ್ ಒತ್ತು ನನಗೆ ಮರಪಚ್ಚಿ. ಕೆಲವರಿಗೆ ಇಲ್ಲಲು ಏತಡ್ಡ ಅಡುಗೆ ಎತ್ತುಂಡಲ್ಲ ಹೋಟೆಲ್ಗೆ ಪೋದೇ ತಿನ್ಕಂದಾಪುನು ಬೊಕ್ಕ ಕೆಲವರಿಗೆ ಅಂಚತ್ತು ಅಕ್ಲೆಗೆ ಇಲ್ಲಲು ಬೊಡೆದಿನ ಅಟಿಲ್ ತೂದೆ ಹೋಟೆಲ್ಗೆ ಪೋದು ತಿನ್ಕಂದಾಪುನು. ದುಂಬು ನಮ್ಮ ತಿಂಡಿ ತಿನ್ನೋಡಂದ ಹೋಟೆಲ್ಗೆ ಪೋದು ತಿಂಡಿ ತಿನ್ನೋಡಿತ್ತನು ಅಂಡ ಇತ್ತಂಚತ್ತು ಇತ್ತ ತಿಂಡಿಯೇ ಇಲ್ಲಡೆ ಬರ್ಪಿನಂಚಿನ ವ್ಯವಸ್ಥೆ ಎಲ್ಲ ಉಂಟು. ಕಂಪ್ಲೀಟ್ ಉಲ್ಟ ಅಂಡ ಕಾಸು ಮಾತ್ರ ನಮ್ಮನ್ನೇ ಕೊರೋಡು ಅವಳೊಂಜಿ ಉಲ್ಟಾತನ ಬಾರಿ ಎಡ್ಡೆತ್ತನ ಅಂದತಿ. ಈ ಹೋಟೆಲ್ಗೆ ಪೋನಗೊಂಡತಿ ಕ್ಯಾಶ್ದ ಅಲ್ಪ ஒரு ಇಪ್ಪುರು ಆಲ್ಮೋಸ್ಟ್ ಅಲ್ಪ ಓನರ್ ಎಪ್ಪುಂಡು ದಯಬಂಡ ಕ್ಯಾಶ್ ಉಪ್ಪುಣ್ಣತ. ಈ ಕ್ಯಾಶಡ್ ಕೊಲ್ಲುನಾಕಲು ಮಸ್ತ್ ರ್ಯಾಶ್ ಉಪ್ಪರ ಬಲ್ಲಿ ದಯಬಂಡ ಅಕ್ಲ ಮೋನೆಡ್ ಚೂರನಲ್ಲ ತೆಲಿಕೆ ಬೋಡ ಹಾಕೊಂಡು ಕೆಲವರನ್ನ ಮೋನದ ತೆಲಿಕೆ ತೂದೆ ಉಂಡತಿ ನಮಕ್ ಹೊರ ಪೋಯಿನಕ್ಲೆಗೂ ಕುಡರ ಪೋದು ಅವಲಿ ತಿನ್ಕಂದ ಬೊಕ್ಕ ಕೆಲವರನ್ನ ಮೋನೆ ತೂನಾಗ ನಮಕ್ ತಿಂಡಿಗೆ ಕಾಸು ಕೊಡ್ದಿಲ್ಲ ನಾಟದ ತಿಂಡಿನ ಫೀಲ್ ಬರ್ತೀನಿ. ಕೆಲವರನ್ನ ಮಾತಿರ್ನಲ್ಲತ್ತು ಈ ಬೇರೆದಕ್ಲೆಗೆ ವ್ಯಾಪಾರದಕ್ಲೆಗೆ ತೆಲಿಕೆ ಪಾತ್ರ ಬಣ್ಪಿನ ಮಸ್ತ್ ಇಂಪಾರ್ಟೆಂಟ್ ಆಪ್. ಫಾರ್ ಎಕ್ಸಾಂಪಲ್ ಇತ ಚಿಲ್ಲರೆ ಕೆನ್ನಾಗ ಚಿಲ್ಲರಿಜ್ಜಿ ಕೇನೋಲಿ ಒಂಜಿ ವೇಳೆ ಇಜ್ಜಿ ಮಂಡೆ ಅಂದ ಎಂಚಿನ ಮಾರ ನಿಕ್ಲು ಒಂಜಿ ಬಣ್ಣ ಒಂಜಿ ಚಿಲ್ಲರೆ ಗಣ ಯಾರು ಲಾಪುಜ ಅಂಚ ನೆರೋಲಿ ಅಕ್ಲೆ ಅವು ನೆರ್ನ ಅಂದ್ ಲಾಪುಜ ಅತ್ತಂಡ ಚಿಲ್ಲರಜ್ಜ ಇಂಚಲ ಕೇನೋಲಿ ಇಂಚ ಕೇಂಡ ಆಯ್ ಚಿಲ್ಲರೆ ಇತ್ತಿನ ಇಲ್ಲ ಇಜ್ಜಿ ಮನ್ಪಿ ಬೊಕ್ಕ ಕೈತಲ್ಡು ಬೇತೆ ಎಡ್ಡೆ ಹೋಟೆಲ್ ಇತ್ತಂಡ ಹೋಟೆಲ್ಗೆ ನಿಗಾಂಟು ಬೊಕ್ಕ ಬರ್ಪಿಜಿ. ಕೆಲವು ಹೋಟೆಲ್ಡು ಎಡ್ಡೆ ಸಪ್ಲೈಯರ್ ಉಪ್ಪೇರು ಎಡ್ಡೆ ರೀತಿದ ಸಪ್ಲೈ ಮನ್ಪೇರು ರಪ್ಪ ಪತ್ತು ಕೊರ್ಪೇರು. ಬೊಕ್ಕ ಕೆಲವು ಹೋಟೆಲ್ಡು ಸಪ್ಲೈಯರ್ ನಮ್ಮ ಕುಲುದು 4 ಗಂಟೆ ಹಿಡಿದು ಬೊಕ್ಕನೆ ಬರ್ಪಿ ಆತನೆಂಟ ನಮ್ಮ ಕುಲು ಒಂದು ಎಕ್ಕಲ್ಲೋಡು ಏಪ ಬರ್ಪೇರು ಒಂದು ಎಲ್ಲೆ ಕಿನ್ನಿನ ಎಕ್ಕಲ್ಲಕ್ಕ ಬೊಕ್ಕ ಬೇತೆ ಸಪ್ಲೈಯರ್ ನಕಲು ನಮ್ಮನ್ನು ಗೆನ್ಪುಣೆ ಇಜ್ಜಿನ್ ಅನ್ನ ಟೇಬಲ್ ಅವತ್ತು ಯಾನ್ ಈ ಟೇಬಲ್ಗೆ ಮಾತ್ರ ಸಪ್ಲೈ ಅನ್ಪುಣ ನಮ್ಮ ಎಕ್ಕಲೆಕ್ಕಲದ ಅಂತೂ ಬತ್ತೇರು ಬತ್ತದ ದಾದಣ್ಣನ ಕೆನ್ನಾಗ ಒಂಜಿ ಮೆನು ಕೊಡ್ದು ಸೀದ ಪೋಯಿರು ಕುಡ ಮೆನು ತೂದು ಮಗಳೇ ಪಿರಕ ಹಾಪು ಮಗ ಬತ್ತೇರು ಆರ್ಡ್ರ್ ದೇತು ಪೋಯಿರು ಮಗೊಂದೆ ಬರ್ತದೆ ಆರ್ಡ್ರ್ ಬರ್ಪು ಆಯ್ಕೆ ಚಾ ಪನಿಯಾರ ಕೂಡ ಎಕ್ಕೋಲೋಡು ಬರ್ಪಿನೇ ತೋಜ್ಜಿ ಮಗಳು ಅಂಚಿ ಪೋಂದು ಉಪ್ಪೇರು ನಮ್ಮಲೆತ್ತಿನ ಕೇಣಿಜಿ ನಮ್ಮ ಕುಲೊಂದು ಓಯ್ ಅಣ್ಣ ಬನ್ನಿಕ್ಲೆ ಬಾಸ್ ಇಂಚೆಲ್ಲ ಎತ್ತೊಂದು ಉಪ್ಪು ಅಗ್ಲೇಗೇರು ಅಕ್ಲಾತಿ ಅಂಚಿ ಪೋಂದು ಉಪ್ಪೇರು ಮಾತ ಕೊಡಿಡ್ಲತ್ತು ಕೆಲವು ಕೊಡಿನ ಮಾತ್ರ ನೆನೊಂದು ಜನ ಗಡಿ ಪಾನೋಡಾಪು ಬೊಕ್ಕ ನಮ್ಮ ಅಕ್ಲೆಲ್ಲ ಜಾಸ್ತಿ ದೂರೇ ರ್ಯಾಪ್ಜಿ ದಯಬಂಡ ಕೆಲವು ಕಸ್ಟಮರ್ನಕಲ್ಲ ಆ ನಮ್ಮನೆ ಮಲ್ತದ್ದು ಉಪ್ಪೇರು ಅಕ್ಲಿ ಅಂಚಾದಕ್ಲು ಬೊಕ್ಕ ಲೇಟ್ ಆದೆ ಬರ್ಪಿನ ಮಕ್ಕಳ ನಿಗಂಟ ಅದು ಬೊಕ್ಕನೆ ಬರ್ಕ ಬೊಕ್ಕ ಕೆಲವು ಹೋಟೆಲ್ಡು ಪಿದೈಡು ಶೋಕ್ದ ಲಾಯ್ಕದ ತಿಂಡಿದ ಫೋಟೋಸ್ ಬಾಡ್ದು ಉಪ್ಪೇರು ಅವು ಎಂತ ಗೊತ್ತಂಡಿ ಅವು ನಮ್ಮೊಂಜಿ ಫಿಲ್ಟರ್ದು ಇದು ಫೋಟೋ ತೆತ್ತದ DP ಬಾಡುವತ್ತ ಅಂಚ ಮೇಳು ಮಾತ್ರ ಪೊರ್ಲು ಉಲೈಡ್ ಅದು ಶೋಕು ಪೂಜೆ ಅಂಚನೆ ಫೋಟೋಟು ಮಾತ್ರ ಐಟಮ್ ಎಡ್ಡಪ್ಪುಂಡು ಉಲಾಯ್ ಐಟಮ್ ಮಾತ್ರ ಎಡ್ಡಪ್ಪೂಜಿ ಬೊಕ್ಕ ಕೆಲವು ಐಟಮ್ ಮಾತ್ರ ಫೋಟೋಟು ಮಾತ್ರ ಅಪ್ಪುನು ಉಲಾಯ್ ಬೋದಗೆಂಡ ಅವು ಪೂಜೆ. ಕೆಲವರೆಗೆ ಹೋಟೆಲ್ಡು ತಿಂಡಿ ಎಡ್ಡೆ ಬೋರ್ಡು ಬೊಕ್ಕ ಕೆಲವರೆಗೆ ತಿಂಡಿಡ್ದಿಲ್ಲ ಹೋಟೆಲ್ಡು ಸೆಲ್ಫಿ ಎಡ್ಡೆ ಬರೋಡು ಹೋಟೆಲ್ಗೆ ಬೋದು 4 ಸೆಲ್ಫಿ ತೆತ್ತದ್ದು ಸ್ಟೇಟಸ್ ಅಪ್ಲೋಡ್ ಮಲ್ತಿ ಬೊಕ್ಕನೆ ಹಾಕ್ಲಿಕ್ಕೆ ಸರಿ ಇಟ್ಟು ನಿದ್ರೆ ಆರ್ಪು. ಇತ್ತ ಕೆಲವರ ಮೊಬೈಲ್ಡು ಇನ್ಕಮಿಂಗ್ ಕಾಲ್ಸ್ ಮಾತ್ರ ಒಪ್ಪುನು ಔಟ್ ಗೋಯಿಂಗ್ ಒಪ್ಪುಜಿ ಅಂಚನೆ ಇನ್ಕಮಿಂಗ್ ಚಾಕ್ಲೇಟ್ಲು ಒಪ್ಪುಂಡು ಅವು ಓಲುಪುಂಡು ಗೊತ್ತುಂಡಿ ಈ ಹೋಟೆಲ್ಡ್ ಅಂಗಡಿಲೆಡ್ ಮಾತ್ರ ಒಪ್ಪುಂಡು ಅಕ್ಲ ಏಪಲ್ಲಿ ಚಿಲ್ಲರೆ ಉಪ್ಪೆರ್ನೇ ಇಜ್ಜಿ ಚಿಲ್ಲರದ ಬದಲು ಚಾಕ್ಲೇಟ್ ಕೊರ್ಪಿನಿ ಅಂಚಂದ ನಮ್ಮ ಚಾಕ್ಲೇಟ್ರ ಮಾತ್ರ ಒಟ್ಟು ಮಂತದ್ದು ಪಿರ ಕೊರ್ಪಿಲ್ಲಕ ಇಜ್ಜಿ ಓನ್ಲಿ ಇನ್ಕಮಿಂಗ್ ಔಟ್ ಗೋಯಿಂಗ್ ಇಜ್ಜ. ನಮ್ಮ ಹೋಟೆಲ್ ತಿನ್ನೋದು ಬಣ್ಣಾಗ ಟಿಪ್ಸ್ ದೀಪ ತಗೊಂಡ ಟಿಪ್ಸ್ ದಿನ ಒಂಚೂರು ಮರ್ಯಾದೆ ಜಾಸ್ತಿ ಅಣ್ಣ ಒಂಜಿ ತೂಲೆ ಆ ಐಟಮ್ನ ಆತ ಬಂಗುವಂಥದ್ದು ರೆಡಿ ಮಂತದ್ದು ಉಲ್ಲಾಯ್ಡು ಕೊರ್ಪಿನಿ ಬೇತೆ ಜನ
ಅಣ್ಣ ನಮ್ಮ ಟಿಪ್ಸ್ ದೀಪನಿ ಕನ್ನತ್ತದು ಕೊರ್ನಾರಿಗೆ ಒಕ್ಕ ಈ ಟಿಪ್ಸ್ ದೀತ ಅಭ್ಯಾಸ ಅಂಡ ಹೊರವರ ನಮ್ಮ ಬ್ಯಾಡ್ ಟೈಮ್ಡು ಹೋಟೆಲ್ಗೆ ಪೋಯರ್ನೆ ಸರಿ ಆಪುಜಿನ್ ದಾಯ ಬಣ್ಣ ಅಕ್ಲೆಗೆ ಕ್ಲೀನ್ ಗೊತ್ತುಪ್ಪುಂಡು ಏರು ಟಿಪ್ಸ್ ದೀಪೇರು ಏರು ಟಿಪ್ಸ್ ದೀಪುಜೇರು ಕುಸಾಲ್ಗೆ ಏರ್ಲ ಬೇಜಾರು ಅನ್ಪೋಚಿ ಈ ಗಿರಾಕಿ ಬತ್ತದ ತಿಂಡಿದ್ದು ಪೋಯ್ ಬಕ್ಕ ಟೇಬಲ್ನ ಕ್ಲೀನ್ ಮಾಡ್ಬೋದು ಕೆಲವು ಕೊಟ್ಟು ಗಿರಾಕಿ ತಿಂಡಿದ್ದು ಅರ್ಧ ಸಾದಿ ಪೋಯಿನ ಮುಟ್ಟಲ್ಲ ಟೇಬಲ್ ಕ್ಲೀನ್ ಅದು ಪೂಜಿ ಬೊಕ್ಕ ಕೆಲವು ಹಂಚದು ಬೊಕ್ಕ ಕೆಲವು ಸೂಪರ್ ಫಾಸ್ಟ್ ಖಾಲಿ ಒಂಜಿ ಮುಕ್ಕಾಲು ಮಸಿ ಪರ್ದು ತಿರ್ತದಿದ್ದು ಒಂಜಿ ಕಾಲು ಬತ್ತನಂದು ಕೆಬಿಗಿದೀದಿನಾತಿ ಆರ್ಕೊಂಡು ಹೋದಾತನ ಬೊಕ್ಕಳು ಕಾಲು ವಸಿ ಚಾ ಅಂಚೆನೆ ಇತ್ತೇನೆ ಅವಲ ಮಾತಾಗೊಡಿಡ್ಲತ್ತೆ ಕೆಲವು ಕೊಟ್ಟು ಮಾತ್ರ ಬೊಕ್ಕ ಮಸ್ತ್ ಮಲ್ಲ ಹೋಟೆಲ್ ಗುಂಡತಿ ಜೋರು ಬಡನಾಗ ಪೊಗ್ಗೆರ ಅಲ್ಲಿ ಅಕಲು ಬಂಜಿದ ಪುರಿ ಸೈತಿ ಬೊಕ್ಕನೆ ಕಾಣತ್ತು ಕೋರ್ಪಿ ಪೊಗದೊಂಜಿ 4 ಗಂಟೆ ಕುಲ್ಲೊಂದು ಮೆನು ತೂ ಒಂದೇ ಕುಲ್ಲು ಮೆನು ತೂದು ಆರ್ಡ್ರ್ ಮಂತದೊಂಜಿ 4 ಗಂಟೆ ಆಯ್ ಬೊಕ್ಕ ಒಂಜಿ ಪ್ಲೇಟ್ಲ 2 ಸ್ಪೂನ್ಲ ಬರ್ಪು ಒಂದೇ ಬರ್ತು ನಮ್ಮ ಪ್ಲೇಟ್ ತೂ ಒಂದೇ ಕುಲ್ಲು ಇಜಿಂದ ಕೈತಲ್ದಕ್ಕಲೆ ಎಂಚಿನ ಆರ್ಡ್ರ್ ಮಂತದೇರಂತೂ ಒಂದು ಕುಲ್ಲು ಅವು ಸರಿಯಾಗ ಅದಕ್ಕೋಸ್ಕರ ನಮ್ಮ ಮೊಬೈಲ್ ಒತ್ತೊಂದೇ ಕುಲ್ಲು ಎಂತೂ ಕಾತದ ಫುಡ್ ಬರ್ಪುಂಡು ಅಂಚಂದು ನಮ್ಮ ಹೊರನೆ ಜೋರು ಬಡಾತನಂದು ಗಬ ಗಬ ತಿನಿಯಾರೆ ಗೊತ್ತಿಜ್ಜಿ ಯಾಕಂದ್ರೆ ಹೋಟೆಲ್ ಮಲ್ಲತೆ ಪ್ರೆಸ್ಟೀಜ್ ಮುಖ್ಯ ಅದು ಹೊಡ್ತಿ ನೋಡಿ ಬೊಕ್ಕ ನಮ ಬನ್ಪಿನಿ ಆಕ್ಲೇನ ಬಂಗ ಆಕ್ಲೆಗೆ ಗೊತ್ತು ಆತ ಆರ್ಡ್ರ್ ಹೊರನೆ ಬಂದಾಗ ಅವಳು ನಮಕ್ ಬೆಚ್ಚ ಅವಳು ಮಾತೆರೆಗ್ಲ ಬೆಚ್ಚ ಮಲ್ದು ಕೊರ್ನಾಗ ಅವಳು ಮಂತು ಕೊರ್ಪುಣಾಗ್ಲ ಬೆಚ್ಚ ಈ ಮಲ್ಲ ಹೋಟೆಲ್ದ ಬಿರಿಯಾನಿದ ಪಾತ್ರ ಉಂಡತೆ ಅವು ಮಲ್ಲ ತೆಪ್ಪುದ ತಾರ ಎತ್ತಿಲಕ್ಕ ಮೇಳು ಮಾತ್ರ ಮಲ್ಲ ತೋಜಿ ಉಲೈಟ್ ಬತ್ತು ನೀತಿ ಬೊಕ್ಕ ಹೋಟೆಲ್ಡ್ ಫ್ರೆಂಡ್ ಅಕ್ಲೊಂಟಿಗೆ ಪೋದು ತಿಂಡುದಾಯಿ ಬೊಕ್ಕ ಫ್ರೆಂಡ್ ಮಿನಿ ಮೊಬೈಲ್ ಬ್ಯುಸಿ ಆಂಡ ನಿಖಲಪ್ಪ ಲೆಕ್ಕ ಬಾಡು ಅದೇ ಗೊತ್ತಾಂಡ ಬಿಲ್ಲು ನಿಖಲ್ಲಿ ಕೊರೋಡು ಬೊಕ್ಕ ನಮ್ಮ ಏತೆ ಕುಸಾಲ್ ಪಾತ್ರೆಡು ಎಂಚಿನನೇ ಪಾತ್ರೆಡು ಹೋಟೆಲ್ದಾಗೆಲ್ಲ ಬಂಗ ಅಕ್ಲೆಗೆ ಗೊತ್ತು ಆಂಡಲ ನಮ್ಮ ಬೇತ ಊರು ಮಾತ್ರ ತಿರ್ಗಿದ ಅಲ್ಪದ ಹೋಟೆಲ್ ತಿಂದು ಬರ್ತದೆ ಕುಡ್ಲದ ಹೋಟೆಲ್ ತಿನ್ನಾಗ ಮನಸ್ಸು ಕೊಂಜಿ ಸಮಾಧಾನ ಆಪುಂಡು ದಯಪಂಡ ನಮ್ಮ ಊರದಾಗ್ಲ ಆತ ಎಡ್ಡೆ ಫುಡ್ ಕೊರ್ಪೇರಿ ಅಂಚನೆ ಹೋಟೆಲ್ದಾಕಲ್ಲ ಸಪ್ಲೈರ್ನಕ್ಲ ಆಡು ಕ್ಯಾಶ್ ಡುಪ್ಪುನಕ್ಲ ಆಡು ಮೋನೆಡ್ ಒಂಚೂರು ತೆಲಿಕೆ ಒಪ್ಪಾಡು ದಯಪಂಡ ನನ್ನ ವ್ಯಾಪಾರ ಮನ್ಪುಣಕ್ಲೆಗೆ ಅವು ಮಸ್ತ್ ಇಂಪಾರ್ಟೆಂಟ್ ಎಡ್ಡೆ ರೀತಿ ಪಾತ್ರೆನಲ್ಲ ತೆಲಿಕೆ ಎಲ್ಲ ಮಸ್ತ್ ಇಂಪಾರ್ಟೆಂಟ್ ನಿಕ್ಲೆ ಮಾತೆರೆಗ್ಲ ಎಡ್ಡೆ ವ್ಯಾಪಾರ ಆವಡು ದೇವರ ನಿಕ್ಲೆಗೆ ನನ್ನಲ್ಲ ಎಡ್ಡೆ ಶಕ್ತಿನ ಕೊರಡು ಪಣ್ಣೊಂದು ಈ ಹೈವೇದ ಬರಿಟುಪ್ಪನ ಜನ ಹೋಟೆಲ್ದಾಗಲಿ ಒಂಜಿ ಎಡ್ಡೆ ಸಜೆಷನ್ ಅದ ಪಂಡ ಒಂಜಿ ಎಡ್ಡೆ ವಾಶ್ರೂಮ್ ಅನ್ಪ್ಲೆ ಅದ ಪಂಡ ಕೆಲವೊಂದು ಸಾರಿ ರನ್ನಿಂಗ್ ಪೋಂದುಪ್ಪುನಕ್ಲಿ ಓಲ್ ಎಡ್ಡೆ ವಾಶ್ರೂಮ್ ಉಪ್ಪುಂಡು ಆ ಹೋಟೆಲ್ಗೆ ಪೋಪಿನ ಕ್ರಮಲ ಉಂಡು ಅದನ್ನು ಬಾಕಿ ಕೊಡಿರ್ಲಾತಿ ಹೋಟೆಲ್ದೊಟ್ಟಿ ಒಂಜಿ ಎಡ್ಡೆ ವಾಶ್ರೂಮ್ ಇತ್ತಂಡ ಎಡ್ಡೆ ಮನ್ಪುಣ ಎನ್ನ ಅಭಿಪ್ರಾಯ ಸೊ ಯಾನ್ ಇದನ್ನೆಟ್ಟ ಪಂಡಿ ಇನ್ನು ಮಾತ ಕುಸಾಲ್ನ ದಯದಿದ್ದು ಸೀರಿಯಸ್ ಆದ ಎತ್ತೊನೊಚ್ಚಿ ಕಾಮಿಡಿ ಆದೇ ದೆತ್ತೊನ್ಲೆ ಪಂಡೊಂದು ಮಾತ್ರೆಗ್ಲ ಸೊಲ್ಮೇಲು ನಮಸ್ಕಾರ. ಈ ಕಂಪ್ಲೀಟ್ ವೀಡಿಯೋ ತೂಯಿನಂಚಿನ ನಿಕ್ಲಿಗೆ ಮಾತೆರೆಗ್ಲ ಸೊಲ್ಮೇಲು ನಿಕ್ಲನ್ನ ಸಪೋರ್ಟ್ ನನ್ನಲ್ಲ ಇಂಚೆನಪ್ಪಡಿ ಎಡ್ಡೆ ಕಾನ್ಸೆಪ್ಟ್ ಕೊರ್ಪುನಂಚಿನ ಪ್ರಯತ್ನ ಮಲ್ತೊಂದುಪ್ಪ ಎಂಕ್ಲನ ಉದ್ದೇಶ ಏರೆಗ್ಲ ಬೇಜಾರು ಕೊರ್ಪಿನಂತ ಖಾಲಿ ಖುಷಿ ಕೊರ್ಪುನ ಮಾತ್ರ ದಯ ಬಣ್ಣದನ್ನ ಎಂಕಲ ಒಂಜಿ ಕಾಲಡ್ ಹೋಟೆಲ್ಗೆ ಬೇಲೆ ಅಂತದ್ದು ಅಭ್ಯಾಸ ಉಂಡು ಬೇಲೆ ಮಾತ ಮಲ್ತದೇ ಬೈದಿನಿ ಅಂಚಾದು ನಿಕ್ಲನ ಬಂಗಲ ಎಂಕ್ಲೆ ಗೊತ್ತುಂಡು ನಿಕ್ಲನ ಜೀವನಡ್ ನನ್ನಲಾತ್ ಎಡ್ಡೆ ರೀತಿದ ಸರ್ವಿಸ್ ಕೊರ್ಪುನಂಚಿನ ಶಕ್ತಿನ ದೇವರ ಕರುಣಿಸಾವಡ್ ಪಂಡೊಂದು ಮಾತ್ರೆಗ್ಲ ಸೊಲ್ಮೇಲು ನಮಸ್ಕಾರ ನಿಕ್ಲ ಮೋಕೆದ ಸಂದೇಶ್ ಬೊಳ್ಳೂರು.